ನಮಸ್ಕಾರ. ಇನಿ ಕುಡೊಂಜಿ ಹಾರರ್ ಸ್ಟೋರಿದೊಟ್ಟಿಗೆ ಬೈದೆ. ಇನಿ ನಮ್ಮ ಕತ್ತ ಕಥಾನಾಯಕಿ ಬತ್ತದ್ ಅವನಿ ಪನ್ಪುನಂಚಿನ ಪೊಣ್ಣು. ಅಲೆಗ್ ಒಂಜೊಂಜಿ ಊರುಗು ಪೋದು ಅಲ್ತ ಜನಕಲ್ನ ಜೀವನ ಶೈಲಿ ಎಂಚ, ಅಲ್ತ ಜನಪದೀಯ ಶೈಲಿ ಎಂಚ, ಅವೆನ್ ಮಾತ ತೆರಿಯುನಂಚಿನ ಅಲೆಗ್ ಒಂಜಿ ಇಂಟ್ರೆಸ್ಟ್. ಇತ್ತೆ ನೆಕ್ಸ್ಟ್ ಆಲ್ ಪೋಪುನಂಚಿನ ಊರು ಬತ್ತದ್ ಮೂಲೆ ಉಪ್ಪುನ ಕತೆ. ನೆಕ್ಸ್ಟ್ ಆಲ್ ಪೋಪುನಂಚಿನ ಊರು ಬಾಂಬೆದ ಒಂಜಿ ಸಿಟಿ. ಅಲ್ಲಿ ಪೋದು ಒಂಜಿ ಫ್ಲಾಟ್ ರೆಂಟ್ ದೆತೊನುವಲ್. ಅಲ್ನ ರೂಮ್ ನಂಬರ್ ಬತ್ತದ್ 301. ಅಲ್ನ ಎದುರುದ ರೂಮ್ ನಂಬರ್ ಬತ್ತದ್ 303, 303. ಅರೆ, ಅಲ್ನ ರೂಮ್ ನಂಬರ್ ಯಾವತ್ತ, ಎದುರುದ ರೂಮ್ ನಂಬರ್ ದಾಯ ಪಂದಿ ಎಂದಿರ್ಂಡ ನೆಕ್ಸ್ಟ್ ಉಂಡು ಕತೆ. ನಮ್ಮ ಅವನಿ ಎಕ್ಸ್ಟ್ರಾ ವರ್ಡ್ ಪಂದೆ ಕಡೆ ಪಂಡೆ ಯಾನು. ಇತ್ತೆ ಈ ಫ್ಲಾಟ್ ಶಿಫ್ಟ್ ಆಯ್ ಬೊಕ್ಕ ಅಲ್ನ ಎದುರು ರೂಮ್ ದಡೆ ಪೋಡು ಪನ್ಪುನಂಚಿನ ಒಂಜಿ ಕುತೂಹಲ ಬರ್ಪುಂಡು. ಪೋದು ಕಾಲ್ ಬೆಲ್ ಪಾಡ್ವಲ್. ಸುಮಾರು ಪೊರ್ತು ಕಾಲ್ ಬೆಲ್ ಪಾಡ್ಡಲ ಏರ ಬರ್ಪುನ ತೋಜಿ. ಆಂಡ ನಮ್ಮ ಪೊಣ್ಣು ಎಕ್ಸ್ಟ್ರಾ ವರ್ಡ್ ಅದ ಎನ ಕಡೆ ಪಂಡ ಅಧಿಕ ಪ್ರಸಂಗ ಜಾಸ್ತಿ ಆತ. ಆ ಒಂಜಿ ಡೋರ್ ದಾದ ಉಂಡು ತೂಲೆ ಗ್ಯಾಪ್ ಇಪ್ಪು. ನಮಕ್ ಬಗ್ದಿಂಚ ತೂಂಡ ತೂಲಿ ಉಲೈ ದಾದ ಉಂಡು ಪಂದದ. ಅಂಚ ಮೂಲು ಬಗ್ಗದಿಂಚ ತೂನಗ ಒಂಜಿ ನಿರೇಲು ತೋಜುನ ಅಲ್ಲಿಗ್. ಅಲ್ಲಿಗೆ ಹಾಕೊಂಡು ಏರ ಉಲ್ಲಿರಿಲ್ಲದುಲೈ, ಮೇ ಬಿ ಎಣ್ಣ ಪಾತ್ರೆ ಸ್ಟೇಜ್ ಅದಾನ ಅಲ್ಲಿ ಜಿಬೊಕ್ಕ ಮಿನಿ ಬರ್ಕ ಪಂದಂದು ಪೋಪಲ್. ಪಿರಾಲ್ ಅಲ್ಲ ಡೋರ್ ದಡೆ ಎತ್ತುನಗ ಬಾಕಿಲ್ ಓಪನ್ ಆಪುನ ಸೌಂಡ್ ಕೇನುಂಡು. ಡೋರ್ ಓಪನ್ ಆನಗ ಏರ್ಲ ಇಜ್ಜೆರ್. ರಾತ್ರದ 12 ಗಂಟೆ ಕರಿಬೊಕ್ಕ ಮೊಲೆಗ್ ಭಜನೆದ ಸೌಂಡ್ ಮಾತ ಕೇನುಂಡು. ಅಣ ನಿದ್ರೆ ಬರ್ಪುಜಿ. ಅಲ್ಲೇ ಕೊಂಚ ಕ್ಯೂರಿಯಾಸಿಟಿ ಆಪುಂಡು. ಲಕ್ಕದ ಪೋಪೆ, ಓಮಿಟ್ ಸೌಂಡ್ ಬರ್ಪುಂಡು ಪಂದ್ ತೂಕ ಪೋಪೆ ಬರ ಪಂದನ್ ಪೋಪಲ. ತೂನಗ ಆ ಸೌಂಡ್ ಬರ್ಪುನೆ 303, 303 ನಂಬರ್ ದ ಫ್ಲಾಟ್ ಇಟ್ಟು. ಇಲ್ಲದ ಮೇನ್ ಬಾಕಿಲ್ ಉಂಡದ ಫ್ಲಾಟ್ ದ ಅವಳು ಗೆಜ್ಜೆ ಸೌಂಡ್ ಕೇನುಂಡು. ಪೊಣ್ಣು ಪೋಡಿವಲು, ಫುಲ್ ನರ್ವಸ್ ಆಪಲ್ ಪೊಣ್ಣು. ಎದುರು ಪೋಪಲ್. ಹಾಲಿಗೆ ಪೋದು ತೂನಗ ಮೊಲೆಗ್ ಮಲ್ಲ ಆಶ್ಚರ್ಯ ನೆಲ್ಪ ರೆಡಿ ಆದಿತ್ತು. ದಾದ ಪಂಡ ಒಂಜಿ ಪೊಣ್ಣು ಕೆಂಪು ಸೀರೆ ತುತುದು, ಕುಜಲು ಬುಡ್ದು ಭರತನಾಟ್ಯ ಮಂತೊಂದಿಪ್ಪುವಲ್. ನಿಗು ಪೋಡಿಗೆ ಹಾಕೊಂಡು ಏರುಂಡು ದಾ ಏನಂತುದು ಇಂಚ ಮೋನೆ ಮಂತಂದು ಕೈತಲ್ ಪೋದು ಕೇನೋಲಾಲು, ದಾದಾಂಡಿರೆಗ್ ಏರಿರು, ದಾ ಇಂಚ ನಲ್ತೊಂದುಲ್ಲರು, ದಾದಾಂಡಿರೆಗ್ ಪಂಡ ಅಲ್ಲ ಮಂಡಿ ಏನ ಮಾನಸಿಕ ಮಿನ್ಯಾದಿಪ್ಪ ಪತ್ನ ಚಂದಿ ಥಾಟ್ ಬರ್ಪುಂಡು ಅಲ್ಲಿಗೆ. ಒರಣ್ಣ ತರೆ ಮಿದ್ದಿರ್ಪುಣಿಗೆ ಅಲ್ಲಿಗೆ ಮಸ್ತ್ ಪೋಡಿಗೆ ಹಾಕೊಂಡು. ಆ ಪೋಡಿಗೆಡು ಪೊಣ್ಣು ಜೋರ್ ಕಲ್ಕೋಲ್. ಕಲ್ಕುದು ರಪ್ಪ ಡೋರ್ದು ಪಿದೆ ಬರ್ಪಲ್. ಸೆಕ್ಯೂರಿಟಿ ಗಾರ್ಡ್ ರಂಚಂದ ಅದೊಲ್ಲಿರು. ಅಕ್ಲಿಗ್ ಮೋಲ್ ಪನ್ನ ವಿಷಯಕ್ಕೆ ನಂಬೆರೆ ಅವನಿಜ್ಜಿ. ದಾಯ ಪಂಡ ಆ ಫ್ಲಾಟ್ ಖಾಲಿ ಆದ್ ಒಂಜಿ ವರ್ಷ ಆತಂಡ್. ಒಂಜಿ ವರ್ಷದಿಂಚ ಆ ಫ್ಲಾಟ್ ಇಡಿ ಏರ ನರಮಾನ್ಯ ಇಜ್ಜೇರು. ಅಪನ ನಮ್ಮ ಅವನಿಗೆ ತೋಚಿನಿ ಏರು, ಅವನಿಗೆ ಕೆಣ್ಣಂಚಿನ ಭಜನೆ ಉಲ್ತುರ್ದು ಬತ್ತೀನಿ, ಆ ಪೊಣ್ಣು ಏರ ಪಂಡ.